Padat Jimbaran Bay. How much your boss will pay you? It's 150,000 rupiah. Uh, ನಮ್ಗೆ ಇವ್ರದ್ದು ಇವ್ರ ಏರಿಯಾ ಕಾಪಾಡಿದ್ರೆ ಸಾಕು ಅಂದ್ರೆ ಅವ್ರ ಸೊ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಬಿಸ್ನೆಸ್ ಇನಿ ನಾನು ಪೋಲುಪ್ಪೆಂದಲ ಗೆಸ್ ಮಲ್ಪೊಲ್ಯ ಸತಿ ಲಾಸ್ಟ್ ಟೈಮ್ ಲೆಕ್ಕನೆ ಈ ಸರ್ತಿ ಬಾಲಿ ಬೈದೆ ಒಂಜಿ ಮೂಜಿ ಅಂತ ಟೂರುಗು ಸೊ ಇನಿ ಫಸ್ಟ್ ಡೇ ಇನ್ನಿಲ್ಲ ಅಪ್ಪಣ ಬಂದಾಗನೆ ಲೇಟ್ ಆತಂದು ಆಲ್ಮೋಸ್ಟ್ ಕಾಂಡೆ 10 o'clock ಆತಂದು ಐದು ಬೊಕ ಚೆಕ್ ಇನ್ ಹೋಟೆಲ್ ಮಾತಾನ ಮಸ್ತ್ ಡಿಲೇ ಆಂಡ್ ಸೊ ಇನ್ನಿತ್ತ ಸ್ಪೆಷಲ್ ಮುಲು ದಾದಂದು ಬಂತ ಎರಡು ಬೇರೆ ಮತ್ತೆ ಚಾನಲ್ ಹೊಸ ತತ್ವ ಒಂದಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂತಾನೆ ಇಷ್ಟ ಅಂಡ ಕಮೆಂಟ್ ಮಾಡ್ಲೆ ಅಂತಾನೆ ಶೇರ್ಲ ಮಾಡ್ಲೆ ಸೊ ಇನ್ನಿತ್ತ ವಿಶೇಷ ಇನಿ ದಾದ ಉಂಡು ಪಂಡ ಇಂಕ್ಲೆಗ್ ಸ್ವಲ್ಪ ವಿಂಟೇಜ್ ಕಾರ್ಸ್ ಉಂಡು ವೋಕ್ಸ್ವ್ಯಾಗನ್ ಐಟ್ ಒಂಜಿ ಸಿಟಿ ತಾ ಒಂಜಿ ಟೂರ್ ಉಂಡು ಪೋಯಿ ನಾನು ಕಾರ್ ತೋಚ್ಪೇನೆ ಇಂಕ್ಲೆಗ್ ತೂವಲಿ ಕಾರ್ಸ್ ವಿಂಟೇಜ್ ಕಾರ್ಸ್ ಮಾಡೆಲ್ ಒಂದು ಗೊತ್ತಜ್ಜಿ ಚೆಕ್ ಮಾಡ್ದೆ ಬಂತ ಸೊ ಆಮೇಲೆ ಇತ್ತಿನಂತೆ ಪೇಮೆಂಟ್ ಸ್ಟಾರ್ಟ್ ಆಗ್ಬೋದು ಆಲ್ಮೋಸ್ಟ್ ಮಾತ ಫರ ಮಾಡೆಲ್ಸ್ ಬೈ ಸಾರಿ ಮಸ್ತ್ ಕಾರು ನಿಂಗೆ ಮುಲ್ಪಡ್ದೆ ಪಿಕಪ್ ಮಾಡ್ತಾರ ದಾದ ಅಂತ ಗೊತ್ತಿದ್ದಿ ತೂಕ ಹೋಯ್ ದಾದ ಹಾಕೊಂಡು ತೂಕ ವಿಚ್ ಮಾಡೆಲ್ ಇಸ್ ದಿಸ್ ಒನ್ ಮಾಡೆಲ್ Model is Jeep. ಓಲ್ಡ್ ಮಾಡೆಲ್ Ting. 181. 181 the Ting. The Ting. In America we call the Ting. But here in Indonesia we call Safari. Volkswagen. 1976 this one 1974. 1974 okay Until 172. Two. Over that. okay right okay thank you ಸೊ ಟೂ ಅಲ್ಲಿ ಮುಲ್ಪ ಹಾ ಎತ್ ನಮ್ನೆದ ಕಾರುಂಡು ತೋಚ್ಪಾವ ಮೂಲಂಜಿ ಕಾರುಂಡು ಏನುಗ ಓ ಮಾಡೆಲ್ ಒಂದು ತೂಕ ಮಾಡೆಲ್ ದಿಸ್ ಒನ್ This is Volkswagen Safari. ಸಫಾರಿ Yeah. ದ ಇಯರ್ 1976. 1976 Yeah. right? All are same or like 70s only 1970s Sorry. all models are 1970s This. 1974. 74 okay. And then you see. Same like everything is so like this. White. right for that. 72 1972. Yeah. ಟೂವಲ್ಲಿ ಮತ್ತು ಪರ ಗಾಡಿಲು ಅಂತ ನಿಂದುಪ್ಪುನು ಈ ಸರ್ತಿ ಅನ್ನು ಸ್ಟೇ ಆಗ್ತೀನಿ ಹೋಟೆಲ್ ಗ್ರ್ಯಾಂಡ್ ಮರ್ಕ್ಯೂರಿ ತೂಕ ನಲ್ಲ ಎದುರ್ಲ ಮಸ್ತ್ ಗಾಡಿ ಉಂಟು ವೈ ಸೊ ಕಾರ್ಡ್ ಕುಲ್ದ ಇತ್ತ ನನ್ನ ಪಿದಾಡ್ರೆ ಉಂಡು ಒಂಜೊಂಜಿ ಗಾಡಿ ಮೂಜಿ ಜನ ಪೋಯಾರ ಒಂಜಿ ಸ್ಪೇಸ್ ಖಾಲಿ ಉಂಡು ಅಂಚನೆ ಆಮೇಲೆ ಮಾತ ಆಲ್ಮೋಸ್ಟ್ ಕುಲೊಂದು ಬೈದೇರು ಸೊ ತೂಕ ನಮ್ಮ ದುಂಬು ಬೈ ಇಂಚಿನ ಗಾಡಿ ಎನ್ನ ಪ್ರಾಬ್ಲಮ್ ದಾದ ಪಂಡ ಎನ್ನ ಪ್ರಾಬ್ಲಮ್ ಎಂಕ್ ಕಾರು ದಿಯರೆ ಆಪು ಸೊ ತೂಕ ಪಿದಾಡ್ಗ ಈ ಕಾರ್ಡ್ ಕಾರಂತ ಅವಸಮ್ ಉಂಡು ಪೈ ಸೊ ಎಂಕಲಿತ್ತೆ ಕಾರ್ ಚೇಂಜ್ ಮಲ್ತ ಆ ಕಾರ್ ಲೇಟ್ ಆಪನ್ಗೆ ಪೋಯಾರೆ ಅದಕ್ಕೆ ಅದು ನಂಜಿ ಕಾರ್ ಎತ್ತುಂಡ ತೂಕ ಇದು ನಮ್ಮ ಡ್ರೈವರ್ ಉಳ್ಳೇರು ಅಂಚನೆ ಪಿರೋಡು ದೇಬೋಲ್ಲೆ ಹಾಗೆ ತುಳು ಅರ್ಥ ಆಪುಜಿ ಅದ ಕನ್ನಡ ಸ್ವಲ್ಪ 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 ಬರ್ಕೊಂಡು ತೂಕ ಆನ್ಲೈಸ್ ವಿಡಿಯೋ ಪಾಡೋನಲ್ಲ
ಬಕೊಂಜಿ ದಾದ ಗೊತ್ತಾಂಡ್ ಪಂಡ ನಾನು ಬಾಲಿಗೆ ಬರ್ತೇನೆ ಮಾರ್ನಿಂಗ್ ಮಾರ್ನಿಂಗ್ ಬರ್ತದೆ ಇಂಕ ಮುಲು ಏರ್ಪೋರ್ಟ್ ಎಕ್ಸಿಟ್ ಆನಾಗನೆ ಮುಲ್ಪ ದಾದ ಉಂಡು ಪಂಡ ರಾಮ ಲಕ್ಷ್ಮಣ ಅಂಚನೆ ಪಂಚ ಪಾಂಡವೇರ್ನಲ ಮುಲ್ಪ ಸ್ಟ್ಯಾಚ್ಯೂಸ್ ಉಂಡು ಅಂಚ ನನಂಜಿದಾದ ಪಂಡ ಮುಲ್ಪ ಓವೇ ಇಲ್ಲ ಅಲ್ಪ ಇದನ್ನ ಶಾಪ್ ಅಲ್ಪ ಉಂಡ ಅಲ್ಪ ದಾದ ಉಪ್ಪನ್ ಪಂಡ ಎದುರು ಗಣಪತಿನ ಮೂರ್ತಿ ಇದ್ದಿದುಪ್ಪೇರು ನಾನು ತೋರ್ಸ್ಪಾಯ ಒಲ್ಲ ತಿಕ್ಕೊಣ ಉಪ್ಪೆ ನಿಕ್ಲೆ ತೋರ್ಸ್ಪಾಯರೆ ಬೊಕುಂಜಿ ನನಂಜಿ ಇನ್ಫಾರ್ಮೇಶನ್ ತಿಕ್ಕಿನ ಪ್ರಕಾರ ಮೂಲು ಇಂಡೋನೇಷ್ಯಾ ಉಪ್ಪುನು 87% ಹಿಂದೂ ಉಳ್ಳೇರು ಬೊಕ್ಕ ಬಾಕಿದ ಪರ್ಸೆಂಟೇಜ್ ಮುಸ್ಲಿಮ್ಸ್ ಕ್ರಿಶ್ಚಿಯನ್ಸ್ ಬೊಕ್ಕ ಬೌದ್ಧರು ಅಂಚ ಮಸ್ತ್ ಪಣ ಆತೆ ಉಪ್ಪುನು ಮೆಜಾರಿಟಿ ಹಿಂದೂಸ್ ಉಳ್ಳೇರು ಮಾತ್ರ ಶಾಪ್ ಎದುರು ಒಂಜೊಂಜಿ ದರ್ಮಣ ಕಟ್ಟೆ ಲೆಕ್ಕ ಮಲ್ತುಳ್ಳೇರು ಅವು ದಾದ ಹೆಂಚಿನ ಒಂದು ಗೊತ್ತುಜಿ ಬಟ್ ಅವು ದಾದ ಕೊಂಚ ನೈವೇದ್ಯ ಲೆಕ್ಕದ ಅದನ್ನು ಕೊಡ್ತೇರು ತೂಕ ದಾದೊಂದು 2 ಗೇಂದು ಬಂತ ನಿಕ್ಲೆಗೆ ನಮ್ಮ ಗಾಡಿ ಪಿದಾಂಡು ಅನ್ನೇರು ಬುಡಿಯರು ಪೊಯ್ ಅಣ್ಣಾರೆ ಬನ್ನಿ ಬನ್ನಿ ಗಾಡಿ ಪಿದಾಂಡು ಮುಲ್ಪ ದಾದ ಪಂಡ ನಮ್ಮಲ್ಪನೆ ಕುರಲ್ ಕಟ್ಟಾರು ಅಂಚನೆ ಮುಲ್ಲ ಕುರಲ್ ಕಟ್ಟಾರು ಸೊ ತೂಕ ಸೊ ಇತ್ತೆ ಪೋನು ಪುನು Padahal Jimbaran Bay. We go to Jimbaran. ಪೊಯ್ ಅಡೆಗೆ ಸೊ ತೂವಲಿ ವ್ಯೂಸ್ ಹೆಚ್ಚ ಉಂಟು ಇದು ನಮ್ಮ ಕರ್ನಾಟಕದ ಅರೆಗೆ ಕನ್ನಡದ ಅರ್ಪಡು ಅಂತಲೇ ಪೊಯ್ ವೈಬ್ರೇಷನ್ ಸ್ಟೇಟ್ ತೂವಲಿ ಮೂಲು This is 1973. 1973. Yeah. What is this car name? We call Safari in Indonesia. ಸಫಾರಿ Okay. Volkswagen Safari Imported from Germany. ಜರ್ಮನಿ at what price? Oh, right now or before? ಬಿಫೋರ್ Before how much? and what If is you the want price? to purchase now, how much? Before how much? Before is not much, like maybe just 5 million rupiah. Okay. Okay. But now it's coming to 200 million 200 rupiah. million. Very demand is there, right? Yeah. Okay. ಈ ಗಾಡಿಗೆ 6 ಬಂಪಿಂದ ಪಂಡ ಮಸ್ತ್ ಡಿಮಾಂಡ್ ಉಂಟು Vintage car. ಅವಾಗ ಮಸ್ತ್ ಕಮ್ಮಿ Limited. ಇಟ್ಟಿದ್ದಾರೆ ಅಂಚನೆ You own this car, right? No, you just my drive. boss. Okay. My boss. Oh, I okay. just drive. He's a transporter. Yeah, like a transport. ಸೊ ಮುಲ್ತುವಲಿ ಮಾತ What is ನೈಟ್ average? ಅನಗ ಸ್ಟಾರ್ಟ್ ಆನ್ Mileage. 1 liter petrol, Diesel. For like a 10k. 10 kilometer. Yeah. 10K. Mileage. More or less. ಸೊ ಇನ್ನು ದಾದ ಪಂಡ ಒಂಜಿ ಲೀಟರ್ ಪೆಟ್ರೋಲ್ಗು 1 liter diesel. Yeah. 1 ಲೀಟರ್ ಸೊ ತೂವಲಿ ಮುಲ್ಪ ಅಂತ ನೈಟ್ ಲೈಫ್ ಎಂಚ ಉಂಡು ಗೊತ್ತಿಜಿ ಬಟ್ ತೂಕ ದಾದ ಮತ್ತ ಆಪಣೊಂದು ಪೊಯ್ In front of your room, okay, there is one stand. Okay. ಲೈಕ್ It ದೇ is ಆರ್ made ಪ್ಲೇಯಿಂಗ್ of black color stone. So what is that? Why? ದೇರ್ ಇಟ್ ಈಸ್ ದೇರ್ ಇಟ್ ಈಸ್ There's a temple for Hindu temple. Hindu here. temple, right? Yeah. Here. And which god is there? That one? We put the temple like in front of our House. condom. Yeah, like House or building, properties. or properties, something, okay. yeah. It is maybe just It's like like we for- put tulsi. It's like maybe. for guarding our area. Okay. Okay. Yeah. Okay. And there is no Okay. particular god like Shiva, nothing like that, right? No. Okay. It's Bro, like- ನಮ್ದು ನಮ್ in ತುಳಸಿ North ಕಟ್ಟೆ ಕರ್ನಾಟಕದಲ್ಲಿ ಹಾ. ಸೀಮೆ ದೇವರು ಅಂತ ಕರೀತಾರೆ. ಓಕೆ, ಲಕ್ಷ್ಮಿ ಅಂತ ಇರುತ್ತೆ ದೇವರು. ಸೊ ಆ ಲಕ್ಷ್ಮೀ ದೇವರು ಊರನ್ನ ಕಾಪಾಡುತ್ತೆ ಅಂತ ನಂಬಿಕೆ. ಇವರು ಇವ್ರ ಏರಿಯಾ ಕಾಪಾಡಿದ್ರೆ ಸಾಕು. ಅಂದ್ರೆ ಅವರ ಪ್ರಾಪರ್ಟಿ ಏನಿರುತ್ತೆ ಅದು ಸೇಮ್ ಕಾನ್ಸೆಪ್ಟ್ ಸೇಮೆ, ದೇವ್ರು ಬೇರೆ ಬೇರೆ. ಬೇರೆ ಬೇರೆ ದೇವರೆಲ್ಲ ಒಂದೇ ಅಲ್ವಾ? ನಾನು ಕೇನ್ ಯಾಕಂದ್ರೆ ಪಂಡ ಇನ್ನೇನು ಕೇನ್ ಎರಡ ಸೊ ದಾದ ಪಂಡೇರ್ ಪಂಡ ಅವು ಅಕ್ಲನ ಅಥವಾ ಪ್ರಾಪರ್ಟಿ ದಾದ ಉಪ್ಪುಣ ಎಂಕುಲಿತ ನಾರ್ಮಲಿ ತುಳಸಿ ಕಟ್ಟೆ ಉಪ್ಪುಣ ಅದೇ ಅಂಚನೆ
ಮುಲ್ಪ ಅವೇನು ದಾದ ಪಂಡ ಅಕ್ಲೆನ ಪ್ರಾಪರ್ಟಿಗ್ ಅವು ಗಾರ್ಡ್ ಮಲ್ಪುನ್ಗೆ ಪಂಡ ಅಕ್ಲೆ ಇಲ್ಲದ ಒಂಜಿ ಆ ಸರೌಂಡಿಂಗ್ಸ್ ಒಂಜಿ ದಾದನ ಒಂಥರ ಸೇಫರ್ ಸೈಡ್ಗೋಸ್ಕರ ಅಂಚ ದೀಪೇರೆ ಮಸ್ತ್ ಕೊಡೆ ಇತ್ತು ಇಂದೆ ಅಲ್ಪ ನನ್ಗೆ No, ಅಂದ್ರೆ the last one. ತೊಲೆ No one coming again. ಅಲ್ಪ ಐಕ್ ದಾದ ನೈವೇದ್ಯ ಲೆಕ್ಕ ದಾದ ದೀಪೇರೆ ಸೊ ತೂಕನ ನಮ್ಮ ರೈಡ್ ಕಂಪ್ಲೀಟ್ ಮಾಡ್ತದೆ. ಸೊ ಇತ್ತೆ ದಾದ ಪಂಡ ನಮ್ಮ ಡ್ರೈವ್ ಮಲ್ದು ಪೋನುಲ್ಲ ತೂವಲಿ ಯಾನ್ ಡ್ರೈವ್ ಮಲ್ಪನತ್ ಮೇರು ಅಂಚನೆ ತೂಕ ಓ ಪಿರೌಡ್ಲ ಉಲ್ಲೇರ ಅಂದ್ ಗೊತ್ತಿಜಿ ಅಂಚದ ಮುಲ್ಪ ಮುಕ್ಲೆಡ ಮೆರಡೊಂಜಿ ಕೇನ್ಗ ಮುಕ್ಲೆಗ್ ಸ್ಯಾಲ್ರಿ ಎಂಚ ಉಂಡು ಅಥವಾ ಮುಕ್ಲೆ ಲೈಫ್ ಸ್ಟೈಲ್ ದಾದ ಉಂಡು ಒಂದು ಟ್ರೈ ಮಲ್ಪಗ ಕೇಂದ್. ಸಿನ್ಸ್ ಹೌ ಲಾಂಗ್ ಯು ಆರ್ ಡ್ರೈವಿಂಗ್? Me, ಹಾ maybe almost 20 years. 20 years. Yeah, ಗ್ರೇಟ್. long time. ಬೇರೆ ದಾದ ಬಂಡೇರ್ ಬಂಡ 5 ವರ್ಷದ ಗಾಡಿ ಡ್ರೈವ್ ಮಾಡ್ತಂದಲ್ಲರಿಗೆ ಯು ಡು ದಿಸ್ ಜಾಬ್ ಓನ್ಲಿ ರೈಟ್? This, oh yeah, it's main job for me. ಓಕೆ Yeah. ಓಕೆ ಅಂಡ್ ಹೌ ವಿಲ್ ಯು ಗೆಟ್ ಪೇಡ್ ಪರ್ ಡೇ ಆರ್ ಮಂತ್? Every trip, every trip. Every One trip, yeah, okay, one every trip. I paid. How much your boss will pay you? It's 150,000 rupiah. ಪಂಡ 150,000 ರೂಪಾಯಿ ಪಂಡ ಆಲ್ಮೋಸ್ಟ್ ಒಂದು 700 ತನಕ 700 ಮುಟ್ಟ ತಿಕ್ಕೊಂಡು. Every day, how many trips you do? Every month is like maybe 15 to till a 20 trip Every month. every month. Okay. ಸೊ ಮೇರ್ ಬಂಡಿಲಾಕ ಲೈಫ್ ಲ ಮುಲ್ಪ ಅಂತೆ ಸ್ವಲ್ಪ ಕಷ್ಟನೇ ಇದೆಯಲ್ಲ? ಕಷ್ಟನೇ ಇದೆ. ಕಷ್ಟನೇ ಇದೆ. ಮಂತ್ ಗೆ 15 ಟ್ರಿಪ್ ಅಂದ್ರೆ 15 ಟ್ರಿಪ್ ಅಂದ್ರೆ ಒಂದು 20 20,000 22 24 up to 25,000. ಅದು ನಮ್ಮ Is it cheap ಬಂತ or expensive? ನೋ ಇಟ್ ಇಸ್ What compare your place? Compare your country? ಸೇಮ್ ಓನ್ಲಿ It's almost same, eh? ಆಲ್ಮೋಸ್ಟ್ Almost same, like Almost same, 20% difference. I see. Maximum 15 times. 15 times, right? During rainy time, rainy days, The raining. huh? We not raining or dry. It's not much different. That's like different other countries holiday. Like we close to Australia. So much Australian coming to Bali in like the middle of the year on and the end of the End year. of the year. Yeah. In December, so many people come. December until January. Yeah, for Christmas, Christmas and New Year. holidays 1 month. Yeah. It's starting now, the busy time. Yeah. I have seen lot of ಸೊ ಮುಲ್ಪಾಗ ಇಂಡೋನೇಷ್ಯಾಗ ನನ್ನೇ ದಾದ ಪಂಡ ಮಸ್ತ್ ವಿಸಿಟರ್ಸ್ ಬರ್ತೀನಿ ಆಸ್ಟ್ರೇಲಿಯಾದ ದಾಪಂಡ ನಂಕ್ ಬ್ಯಾಂಗ್ಳೂರ್ದು ಬರ್ರೆ ಆಲ್ಮೋಸ್ಟ್ 6 hours ಕರಿ ಉಂಡು ಬಟ್ ಮುಲ್ಪ ಕೈತಲ್ ಉಪ್ಪನ್ ಪಂಡ ಆಸ್ಟ್ರೇಲಿಯಾದ ಉತ್ತರ ಸೈಡ್ ಮೇ ಬಿ ಆ ಸೈಡ್ ಇರ್ದು ಅಕ್ಲೆಗ್ ಆಲ್ಮೋಸ್ಟ್ ಖಾಲಿ 3.5 hours ಫ್ಲೈಟ್. ಸೊ ಮಸ್ತ್ ಜನ ಉಲ್ಲೇರಿ ಬಳಿ ಮತ್ತ ಆಸ್ಟ್ರೇಲಿಯಾದ ಕುಲಪುನು ಮತ್ತ ತಿರ್ಕೊಂಡು ಹೋಗ್ತಾರೆ ಚಡ್ಡಿರು ಅನುಭವದಲ್ಲಿ. This straight in? We call it Gian Street. Yan Street. Main cities. Yeah, okay. The main street ಗೆ we will get everything here. Okay, okay. So ಗಮ್ಮತ್ ಮೊದಲು ಎಂದು ನಮ್ಮ ಒಂಚಿ ನೈಟ್ ಕ್ಲಬ್ ಲೆಕ್ಕನ ಉಂಡು ತೂಕ ಬೊಕೊಂಜಿ ದಾದ ಪಂಡ ಮೂಲು ಮಾರ್ಟ್ ಪಂಡ ಮಾರ್ಟ್ ಒಂದುಂಡು ಅಲ್ಪ ಈವನ್ ಮಾತ ಐಟಮ್ಲ ಅಲ್ಪ ತಿಕ್ಕೊಡು ಹೆಂಚಿನ ಬೋರ್ಡು ಗ್ರೋಸರಿ ಸಾವಡು ಮಾತೆಲ್ಲ ತೀರವಡು ದಾದ ಬೊಬ್ಬೆಗೆ ಏನೊಂದು ಗೊತ್ತು ಐಸ್ ಬಾರ್ ಲೆಕ್ಕುಂದುಲೆ
ನಂಬರ್ ಒನ್ ಸೆಲ್ಲಿಂಗ್ ಲೈಟ್ ವಿಯರಿಗೆ ಅವೊಂದು ರಪ್ಪ ಕಣ್ಣಿಗೆ ಬೂನೋಡು. ಇದು ಎಂದು ತಗೋಳಿ ಕುದುರೆದ ಗಾಡಿ ಐಟ್ ಲೈಟ್ ಮಾತ್ರ ತಗೋಳಿ, ವಿಂಟೇಜ್ ಉಂಡು. ಬುಲ್ಲೈ ಫ್ರೈಡ್ ಚಿಕನ್ 17,900 ಮುಂದೋಲಿ. LED ಸ್ಕ್ರೀನ್ ಮಾತ್ರ ಬಂದಿದೆ. Yes, the monument. ಬಾಲಿ ಓಕೆ ಓಕೆ. The monument collection, the first collection. ಹಾ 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 ಒಳ್ಳೆ ಮಾನ್ಯುಮೆಂಟ್ ಉಂಡು. ಹಾ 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 ಎಂದು ದಾದಪಂಡ ಎಂದು ದಾದಪಂಡ ಮುಲ್ಪ ಬಾಲಿಡ್ ಫಸ್ಟ್ ಟೈಮ್ ಬಾಂಬ್ ಪಾಡ್ದಿನಿಗೆ ಈ ಪ್ಲೇಸ್ಗೆ ತೋಲಿ ನೈಟ್ ಲೈಫ್. ಸೊ ಅಲ್ಪೊಂಜಿ ಮರ ತೋಜೊಂದುಂಡತ ಒಯ್ತ ಪಂಡ ಹಿಂಗ್ ಕಿತ್ತೆ ಗೊತ್ತಾಂಡು ನಮ್ಮ ಪಾಳೆದ ಕೆತ್ತೆ ದೆಪ್ಪ ಅದೇ ಐತ ಮರ ಐತ ಪುದರ್ ಹೆಂಗ್ ಗೊತ್ತುಜ್ಜಿ ಬಟ್ ಅವು ಮರ ಐಕ್ ಅಂಚನೆ ಕಟ್ಟದಿತ್ತಿರು ಇದನ್ನ ಐತಲ್ಲ ಕೆತ್ತೆ ಇತ್ತಿಲ್ಲಂದು ಬಟ್ ಅವೇನು ಮಸ್ತ್ ಇನ್ನೇಟ್ ಐಕ್ ಪೂಜೆ ಮಾತ ಮಲ್ಪೇರು ಮುಲ್ಪಲ. You can find from the hotel. Maybe Right. you can go to Seminyak Square. How much is that from hotel? It's not far actually. Like the distance is like maybe less than 5 kilometers. Right. Okay. So it's close actually. ಬಸ್ ತಗೋಲಿ ಎಲ್ಲಿ ಅದು Yeah, fun. Yeah. ಒಂದು ಬಾಲಿದ ಬಸ್ಗೆ Yes, boss. Yeah, it's not much like this. It's they're going by the time. Yeah. Every like 15 minutes or 20 minutes. every buses they are small only, no big buses. It's the biggest. This is the biggest Yeah. Because Only I mean in the city. city. Okay, Yeah. okay. In Bali, which god is worshipped here? Bali. Pardon? Which god it worshipped? which god you believe? It's the god. God. We call Sang Hyang Widi, Okay, but there's only one god we call Sang Hyang Widi. okay. But the manifest it seems like you believe it Brahma, Vishnu, Shiva. Shiva. Okay, That's three god. That's Same. Brahma, Vishnu, Okay. Shiva. Yeah. So restaurant reach ಆಯ ತೂಕ ಅಂಚ ಉಂಡೊಂದು ಉಲಾಯ್ಬೋದು. ಸೋಲಿ ಕುಜಿನ್ ಬಾಲಿ ಒಂದು ಅಂಚನೆ ನಾನು ನಿಕ್ಲ ಪಂದಿತ್ತೆ ಮೂಲು ಮಾತಕೊಡಿಟ್ಲ ಏರ್ಲೇರ್ ಬಂಡ ಬಸ್ ಗಣಪತಿ ದೇವರು ಮಾತಕೊಡಿಟ್ಲದಿದ್ದೆ ಪೊಯ್ ಉಲೈ ಮೂಲು ದಾದೊಂಡು ಗೊತ್ತಿಸಿ ತೂಕ ಪೊಯ್ ಸೊ ಇತ್ತ ಎಂಟ್ರಿ ಒಂದಿಲ್ಲ ಬಲೆ ತೂಕ. ಸೊ ನಮ್ಮ ಮೂಲು ಹೋಗೋದಿಲ್ಲ ಹೋಲಿ ವನಸ್ಥ ವ್ಯವಸ್ಥೆ ಮೂಲುಂಟು ಅಂಚನೆ ಪಿರೋಡು ಡ್ಯಾನ್ಸ್ ಉಂಟು. ಮನಸ್ಸು ಬೈದಂಡು ಹೋಲಿ ರೊಟ್ಟಿ ನಾನು ತಿಂದ್ರೆ ಟ್ರೆಡಿಷನಲ್ ಡ್ಯಾನ್ಸ್.
ಮಲ್ತ ಪೊಲೀಸ್ ಗಾಡಿದು ಓಲಿ ಎಂಚುಂಟು ಪೊಲೀಸ್ ಸಾಲಿಡ್ ಅಂತ ಕಣಿತ ವೋಕ್ಸ್ವ್ಯಾಗನ್ ರೈಡ್ ಬೊಕ್ಕ ಫೈರ್ ಶೋ ತೂಯರ್ನೆನ್ವೆ ಸೊ ಅಂಚರ ಮನಸ್ಲ ಅಂಡ್ ನನ್ನತ್ತೆ ರೂಮುಗು ಪಿದಡೊಂದುಲ್ಲ ಹೋಟೆಲ್ಗೆ ಸೊ ಇಂತ ಈ ವಿಡಿಯೋನ ಇಡಗೆ ಏನ್ ಮಾಡ್ತದ ದಾಪನ ಕೋಡಲ್ ನಿದ್ರೆ ಇಜ್ಜಿ ಅಂತದ ಇನಿ ಪೋದು ಒಂಚೂರು ದೆಪ್ಪೋಡು ನನ್ನ ಎಲ್ಲೆಲ್ಲ ಉಂಡು ಆಕ್ಟಿವಿಟೀಸ್ ಸೊ ಇಂತ ಈ ವಿಡಿಯೋ ಇಡಗೆ ಎದ್ ಮಾಡ್ತದಲ್ಲ ನೆಕ್ಸ್ಟ್ ವಿಡಿಯೋ ಗಾಡಿ ಮುಟ್ಟ ಟೇಕ್ ಕೇರ್ ಬೈ ಸಿಯಾ